ವೆಲ್ಕಮ್ ಬರದುಲೇರಿ ನಮ್ಮ ಪಿರ್ಕಿಲು ಮತ್ತೆ ಪಿರ್ಕಿಲು ನಮ್ಮ ಹೂವೇ ಒಂಚಿ ಕಾರ್ಯಕ್ರಮಗಳು ಒಂಚಿ ನಮ್ಮ ಫ್ರೆಂಡ್ಸ್ಗೆ ಅಂಗಡುಪ್ಪಡ್ ಕ್ಯಾಶುವಲ್ ಆದ ಪಾತ್ರನಾಗ ಇಂಚಿನಯ ನಿಮ್ಮಲ್ಲ ಪಿರ್ಕಿಯ ಬಂದು ಕ್ಯಾಶುವಲ್ ಆದ ಯೂಸ್ ಮಾಡ್ಕೊಂಚಿದ್ದ ವರ್ಡ್ ಸೊ ಅವೊಂಜಿ ಕ್ಯಾಶುವಲ್ ಆದ ಯೂಸ್ ಮಾಡ್ಕೊಂಚಿದ್ದ ವರ್ಡ್ ಇನಿ ನಮ್ಮ ಪಿಕ್ಚರ್ ಆದ ನಮ್ಮ ಇನಿ ತುಯರ ಪೂರೆಲ್ಲ ಬೈದ ಶೋ ಸುರುಗಾದ ಪಿರ್ಕಿಲು ಕೊಲ್ಬನಚಿದ್ದ ಪಿಕ್ಚರ್ ತುಯರ ಬೈದನ ಚಿದ್ದ ಮಾತ ಮೋಕಿದ ಸಿನಿಮಾ ಅಭಿಮಾನಿನಕ್ಕಿನ ಪುರೆರೆಲ್ಲ ಮೋಕೆಡೆ ಎದುಕೊನದುಲ್ಲ ಯಾನು ಚೈತನ್ಯ ಕೊಟ್ಟರೆ ಪಿರ್ಕಿಲು ಕೊಲ್ಬನಚಿದ್ದ ಪೊರ್ಲದ ತುಳು ಮೂವಿನಿ ತುಯರ ನಮ್ಮ ಪೂರೆಲ್ಲ ಬೈದ ಸೊ ಅಂಚನೆ ಈತ ಒವ್ವೆ ಕಾರ್ಯಕ್ರಮ ಶುರು ಮಾಡೋಣ ಇನೋಗ್ರೇಷನ್ ಪನ್ಪನಚಿಂದ ಭಾರಿ ಮುಖ್ಯ ಸೊ ನಮ್ಮ ಕೊಡಿಲ್ ಬೈ ಸರ್ ಉಳ್ಳೇರು ಬೊಮ್ಮೆ ಅಕ್ಕಲು ಉಳ್ಳೇರು ಪೂರೆಲ್ಲ ಉಳ್ಳೇರು ಸೊ ಈತ ನಮ್ಮ ಒವ್ವೆ ಕಾರ್ಯಕ್ರಮ ಶುರು ಮಲ್ಪನಾಡಲ್ಲ ದೈವದೇವನ ಅನುಗ್ರಹ ಕೊಡೆ ಅಂಚಾದ ನಮ್ಮ ಇಲ್ಲಿ ತುಡರು ಪೊತ್ತೋನ ಮೂಲಕ ನಮ್ಮ ಇನಿತ ಈ ಒಂಜಿ ಪೊರ್ಲದ ತೊಳು ಪಿಕ್ಚರ್ ಪಿರ್ಕಿಲು ಮಲ್ಪನಚಿಂದ ಮೂವಿಗೆ ಇನಿ ಈತೆ ಚಾಲನೆ ಕೊರೋದಿಲ್ಲ ಸೊ ಕೊಡಿಲ್ ಬೈ ಸರ್ ಅಂಚನೆ ಪಮ್ಮಿ ಅಂಕಲ್ ಇತ್ತೆ ಒಂಜಿ ಪೊರ್ಲದ ಇನೋಗ್ರೇಷನ್ ಮಲ್ಕೊಡು ಬಂದಕ್ಕೆ ಏನಿಲ್ಲ ಶುರುಂತ ಶೋಡು ನಮ್ಮ ಲಾಂಛನ ಅವರ ನೂತನ ಶೋಕ್ಲ ನಮ್ಮ ಪೂರಲ್ಲ ಗೆಟ್ ಟುಗೆದರ್ ಆಕ ಬಂದು ಈ ಒಂಚಿ ಪೊರ್ಲದ ಕಾರ್ಯಕ್ರಮ ಬೈದಿನ ಚಿತ್ತ ಮಾತ ಗನ್ನೆಲ್ಲ ಶುರುಕಾದ ಪಿರೋರ ಮೋಕೆಡೆ ಎದುಕೊಂದು ಅಂಚನೆ ಏನು ಪೂರ ಬೈದರ ಪೂರಲ್ಲ ಪಿಕ್ಚರ್ ತುಯರ ರೆಡಿ ಬಂದಿದ್ದ ಪಿರೋರ ಜೋರ ಎಲ್ಲ ಕೈ ತಾಡಿದೊಟ್ಟಿಗೆ ನಮ್ಮ ಪೂರೆಲ್ಲ ಈ ಒಂಚಿ ಪಿರ್ಕಿಲು ಬರುವುದಿಷ್ಟ ಮೂವಿಗೆ ಎಡ್ಡೆ ಸಕ್ಸಸ್ ತೊಡ್ಕೊಂಡಿದ್ದೇವೆ ಹೇಳಿ ನಟ್ಟರು ಸೂಪರ್ ಮೂವಿ ಫ್ಯಾಮಿಲಿ ಪೂರ ತೋಲಿ ಆರಾಮ್ಸೆ ಎಡ್ಡೆ ಎತ್ತಿನ ಮೂವಿ ಬಾರಿ ಕಾಮಿಡಿ ಇತ್ತು ಮಸ್ತ್ ಕಾಮಿಡಿ ಇತ್ತು ನಮ್ಮ ಊರ್ದ ಜವನಿಯರ್ ಮಾತ ವಿವೇಕಾನಂದ ಕಾಲೇಜ್ ಶೂಟಿಂಗ್ ಆಯ್ತು ನಾವು ಅಂಜಾದ ಮಸ್ತ್ ಲೈಕಾನೆ ಎಲ್ಲ ವಿವೇಕಾನಂದ ಕಾಲೇಜ್ ಮಸ್ತ್ ಎಡ್ಡೆ ಇತ್ತು ಮಾತಿರ್ಲ ಶೋಕ್ ಮಲ್ದೇರೆ ಆಕ್ಟಿಂಗ್ ಪೂರ ಡೈರೆಕ್ಷನ್ ಮಾತ ಬಾರಿ ಪುರ್ಲ ಸೂಪರ್ ಇತ್ತು ಪಿಕ್ಚರ್ ಇಂಟ್ರಲ್ ಬಕ ಮಸ್ತ್ ಸೋಕ ಸೂಪರ್ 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 ಎಡ್ಡೆ ನೈಸ್ ಕಾಮಿಡಿ ಸೂಪರ್ ಅಂತ ಸರ್ ಸೂಪರ್ ಸರ್ ಲೈಕ್ ಸಾಂಗ್ ಕಾಮಿಡಿ ಬರೋ ಸೂಪರ್ ಶೋಕ್ ಇತ್ತು ಎಡ್ಡೆ ಇತ್ತು ತೋಲಿ ನಾನು ಪಿರ್ಕಿಲು ಪುದರ್ ತಕ್ಕ ಪಿರ್ಕಿಲು ಬಂಡದತ್ತು ಅಣ್ಣ ಒಂಜಿ ಪೊರ್ಲುದ ಒನ್ ಲೈನ್ ಸ್ಟೋರಿ ಬಾರಿ ಪೊರ್ಲುದ ಮೂವಿ ಬಾರಿ ಪೊರ್ಲುದು ಮೂರ್ದು ಬತ್ತಂಡು ಎಂಕ ಅರವಿಂದ ಪೋಲಾರ ಬೊಕ್ಕ ನಮ್ಮನ ಅಂಬರ ಭೋಜರಾಜ್ ಓಮಂಜರು ಅಗಲ್ನ ಪಾತ್ರ ಬಹಳ ವಿಶಿಷ್ಟವಾದಿತ್ತು ನಾಟ್ಯ ಆರ ಭಟ್ರನ ಪಾತ್ರ ಮಲ್ತನ ವಿಶೇಷದ ಬಂಡ ಬಾರಿ ಖುಷಿ ನನಗೆ ಬೊಕ್ಕ ವಿಭಿನ್ನವಾದುಂಡು ಈ ಲವ್ ಸ್ಟೋರಿ ಬಂದ ಬಂಡ ಏರು ಕಡೆಗೆ ಲವ್ ಮಲ್ಪೇರು ಬಂದ್ಬಿಟ್ಟು ಒಂಜಿ ಪೊಣ್ಣನ ಮದುವೆ ಆಪೇರ ಪಂಚಿತ್ರ ಒಂಜಿ ವಿಚಾರ ಭಾರಿ ಖುಷಿಡು ಮೂಡುದು ಬತ್ತಂಡ್ರೆ ಈ ಚಲನಚಿತ್ರ ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ತೋಳಿ ಬಟ್ ಕಾಮಿಡಿ ಪ್ಲಸ್ ಪೂರ ಎಡ ಭಾರಿ ಪೊರ್ಲುಡು ಮೂಡ್ದು ಬತ್ತಾರೆ ಮಾತೆಲ್ಲ ತೂಡ ಪಂಚಿತ್ರ ಒಂಜಿ ಚಲನಚಿತ್ರ ಅಂತ ಬಂದು ನೆನಪು ತುಳುನಾಡದ ರಂಗಭೂಮಿ ಬೊಕ್ಕ ನಮ್ಮನ್ನ ತುಳು ಭಾಷೆ ಈ ಭಾಷೆದ ಮುಖಾಂತರ ಎಡ್ಡೆ ರೀತಿಯ ಸಿನಿಮಾ ರಂಗಲ್ಲಿ ಮಾಡಿ ಇತ್ತದ ಈ ಸತ್ಯದ ನೆಟ್ಟೆ ಭಾರಿ ಖುಷಿಡು ಭಾರಿ ಪೊರ್ಲುದ ಒಂಜಿ ಫಿಲಮ್ ಇಡೀ ಫಿಲ್ಮ್ ನೀರಿಗೆ ಆ ವಿಷಯ ಇಷ್ಟ ಅವು ಏನಾದ್ರು ಪಂಡ್ಲೆ ಕಾಣ ಒಂಜಿ ವಿಭಿನ್ನತೆ ನೆಟ್ಟು ಉಂಡು ಅಂತೆಲ್ಲ ಪಂಡ ಈ ಲವ್ ಸ್ಟೋರಿದ ನೆಟ್ಟು ಬಗೆಟ್ ಎನ್ನೇ ಏನು ಒತ್ತು ಪನ್ಪು ಅದಾಯಂದು ಪಂಡ ಬೇತೆ ಬೇತೆ ವಿಚಾರಲ್ಲ ಲವ್ ಮೇವು ಎತ್ತ ಬತ್ತಂಡು ನೆಟ್ಟು ಲವ್ಡು ಏರು ಲಾಸ್ಟ್ ಮದಿಮೆ ಬೇರೆ ಪಂಪಂಜಿ ಸಸ್ಪೆನ್ಸ್ ಅಲ್ಪ ಒಂಜಿ ಮೂಡ್ದು ಬರ್ಪನೆ ಒಂಜಿ ಎಡ್ಡೆ ಕ್ಯೂರಿಯಾಸಿಟಿ ನಂಗೆ ತೋಜಿ ಸಾಂಗ್ ಬಾರಿ ಸೂಪರ್ ಅದು ಬತ್ತಂಡು ಮೂಜಿ ಸಾಂಗ್ಲ ಬಾರಿ ಸೂಪರ್ ಅದು ಐಟ್ಲ ಪಿರಿಕುಲು ವಿಜಯಪ್ರಕಾಶ್ನ ಸಾಂಗ್ ವೆರಿ ನೈಸ್ ಅದು ಮಾತೆರೆಗ್ಲ ನಮಸ್ಕಾರ ಎನ್ನ ಪುದರ್ಲತ ಯಾನೊಂದು ಪಿರ್ಕಿಲು ತುಳು ಮೂವಿಡಿ ಇನ್ನು ಫಸ್ಟ್ ಮೂವಿ ಅಣ್ಣ ಮಲ್ಲ ಮೂವಿಡು ಫಸ್ಟ್ ಮೂವಿ ಶಾರ್ಟ್ ಮೂವಿ ಬುಕ್ಕ ಕನ್ನಡದ ಒಂಜಿ ಮಗಳು ಮೂವಿಡು ಆ್ಯಕ್ಟ್ ಮಂತಿದ್ದೆ ಶಾರ್ಟ್ ಮೂವಿ ಮಂತದೆ ಮಾತೆರ್ಲ ತುಲೆ ಫಸ್ಟ್ ಮೂವಿ ಅತಿ ಬಟ್ ದಾದನ ತಪ್ಪಿತ್ತಿಲ್ಲ ಏನು ಉಪ್ಪು ಅಂತದ್ದು ಮಾತೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ ಮಾತೆಲ್ಲ ಸೂಪರ್ ಮೂವಿ ಸೂಪರ್ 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 ಶೋಕಿತ್ತು ಸೂಪರ್ ಸೂಪರ್ ಮಾತೆಲ್ಲ ತೂಪಿನ ಮೂವಿ ಎಡ್ಡೆ ಉಂಡು ಮಾತೆಲ್ಲ ತೂಲೆ ಬಾರಿ ಶೋಕ್ ಎಡ್ಡೆ ಪಿರ್ಕಿ ಚಲನಚಿತ್ರದ ವೀಕ್ಷಣೆಯನ್ನು ಮಾಡಿ ನಾವೆಲ್ಲ ಅತ್ಯಂತ ಸಂತೋಷಪಟ್ಟಿದ್ದೇವೆ ತುಳು ಚಿತ್ರರಂಗದಲ್ಲಿ ಒಂದು ಹೊಸ ಸಂದೇಶವನ್ನು ಕೊಡತಕ್ಕಂಥ ಕೆಲಸ ಕಾರ್ಯ ಈ ಪಿರ್ಕಿ ಚಿತ್ರತಂಡದಿಂದ ಆಗಿದೆ. ಈ ಚಿತ್ರ ಅತ್ಯಂತ ಯಶಸ್ವಿಯಾಗಲಿ. ಈ ಚಲನಚಿತ್ರದಲ್ಲಿ ಆ್ಯಕ್ಟ್ ಮಾಡಿದಂಥ ಎಲ್ಲ ಕಲಾವಿದರಿಗೂ ಕೂಡ ಆ ಮಹಾಲಿಂಗೇಶ್ವರನ ಪೂರ್ಣಾನುಗ್ರಹದ ಜೊತೆಗೆ ಇನ್ನಷ್ಟು ಚಿತ್ರದಲ್ಲಿ ಕಲಾವಿದರಾಗಿ ಸೇವೆ ಸಲ್ಲಿಸ್ತಕ್ಕಂಥ ಭಾಗ್ಯವನ್ನು ಭಗವಂತ ಕರುಣಿಸಲಿ ಅಂತಕ್ಕಂಥ ಆಶಯದ ಜೊತೆಗೆ ಈ ಚಿತ್ರತಂಡಕ್ಕೆ ಮತ್ತು ಚಿತ್ರಕ್ಕೆ ಶುಭವನ್ನು ಹಾರೈಸ್ತಾ ಇದ್ದೀವಿ. ಸರಿ, ಕೊನೆಯ ಕ್ಷಣದಲ್ಲಿ ಇವತ್ತು ಅನೇಕ ಕುಟುಂಬಗಳು ತಪ್ಪು ಕಲ್ಪನೆಯಿಂದ ಒಂದಷ್ಟು ದುರಂತ ಸನ್ನಿವೇಶವನ್ನು ಎದುರ್ತಕ್ಕಂಥ ಸನ್ನಿವೇಶದಲ್ಲಿ
ಯಾವ ರೀತಿ ಯಾವ ಕೆಲಸ ಕಾರ್ಯಗಳಾಗ್ತದೆ ಸಾಮಾಜಿಕ ಜಾಲತಾಣಗಳ ಮುಖಾಂತರ ಅನ್ನುವಂಥದ್ದು ಸ್ಪಷ್ಟ ಆಗಿದೆ. ಎಲ್ರಿಗೂ ಕೂಡ ಸಾಮಾಜಿಕ ಜವಾಬ್ದಾರಿಯ ಜೊತೆಗೆ ಬದುಕತಕ್ಕಂಥ ಯೋಚನೆ ಮಾಡಬೇಕು ಅನ್ನುವಂಥ ಸಂದೇಶವನ್ನು ಈ ಚಲನಚಿತ್ರ ಕೊಟ್ಟಿದೆ ಅಂತ ನಾನು ಅಂದ್ಕೊಂಡಿದ್ದೀನಿ. ಸೂಪರ್ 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 ಚೆನ್ನಾಗಿದೆ. ಒಳ್ಳೆಯದಿತ್ತು. ಬಾರಿ ಮಸ್ತ್ ಲಾಯ್ಕ್ ಇತ್ತು. ಭಾಳ ಎಡ್ಡೆತ್ತೇನೆ ಸೂಪರ್ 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 ಮೂವಿ ಮಾತ್ರ ಅಲ್ಟಿಮೇಟ್ ಬ್ಯೂಟಿಫುಲ್ ಜಸ್ಟ್ ತೂದು ಬತ್ತೆ ಪಿರ್ಕಿಲು ಒಂಜಿ ಹೊಸ ಒಂಜಿ ಹಿಸ್ಟ್ರಿನ ಕ್ರಿಯೇಟ್ ಮಲ್ಪುಂಡು ಪನ್ಪುನ ಇಟ್ಟು ಡೌಟೇ ಇಜ್ಜಿ ತುಳು ಇಂಡಸ್ಟ್ರಿ ಇಂಚಿನ ಒಂಜಿ ಮೂವಿದ ಅವಶ್ಯಕತೆ ಇತ್ತು. ಬುಕ್ಕ ನಮ್ಮ ಸುಳ್ಯ ಪುತ್ತೂರದ ಜವಣಿಯರು ಸುಳ್ಯ ಪುತ್ತೂರದ ಒಂಜಿ ಲೊಕೇಶನ್ ಈ ರೀತಿ ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಮೂವಿ ಮಲ್ತು ನಾವು ನಮ್ಮ ಮಾತೆಲ್ಲ ಬತ್ತು ತೂಡು ಏತ್ ಜನಸಂಖ್ಯೆ ಇಲ್ಲ ಗೊತ್ತಿಚ್ಚಿ ತುಳು ಚಿತ್ರಣಕ್ಕೆ ಅಂತಾರೆ ನಮ್ಮ ಮಾತ ಬರೋಡು ಬಂದು ಈ ಮೂಲಕ ಏನು ಧನು ಎಂಬರ ಯೂಟ್ಯೂಬ್ ಚಾನಲ್ ಮೂಲಕ ಏನಂದಿಲ್ಲ. ಥ್ಯಾಂಕ್ ಯು.